ಮುಲ್ಕಿ ದಿವಂಗತ ಶ್ರೀ ಹರಿಪುಂಜರ್ನ ಬರೆತಿನ ಪುಸ್ತಕದ ಆಧಾರಡು ಬಾರಿ ಪೊರ್ಲುಡು ಬರೆತಿರು. ನಮ್ಮ ಬಂಟ ಸಮಾಜಗು ಒಂಜಿ ಅವೊಂಜಿ ಎಂಚಿನ ಬನ್ಪೆರತ ನೀತಿ ಇತ್ಯದ ಕಾಲುಡು ಈ ಆಡಂಬರುಡು ಮಲ್ಪುನ ಮದುಮೆ ಮಸಿರಿಗ್ ಉಂದೊಂಜಿ ಈ ಪುಸ್ತಕ ಒಂಜಿ ಕಾಣಿಕೆ. ಇಂಕ್ ಮಸ್ತ್ ಖುಷಿ ಈ ಪುಸ್ತಕಡು ಪೂರ ಉಂಡು ಹೆಚ್ಚಾತ್ ಆರು ಸಮಾಜ ಸೇವೆ ಮಲ್ದೇರು ಆಂಡ ಒಂಜಿ ಮಸ್ತ್ ಸರಳ ಜನ. ಸರಳ ಪಂಡ ಅರ್ನ ಜೋಕುಲಿನ್ನ ಅಂಚೆನೆ ಆ ಸರಳ ರೀತಿಡು ಮಲ್ದೇರು. ಮಲ್ಲಾದಿಗೆ ಪನ್ಪಿನ ಒಂಜಿ ಉಪ್ಪರನೆ ಇತ್ತಿಜಿ ಎಡ್ಡ ಸ್ಥಿತಿ ಇತ್ತಿನಕುಲು ಎಡ್ಡ ಇಲ್ಲಡು ಮನತನಡು ಪುಟದಿನಕುಲು ಅಂದ್ ಅಂಚೆನೆ ಇನಿ ಅರೆನ ಬರೆತಿನ ಪುಸ್ತಕದ ಆಧಾರಡು ತುಳು ಭಾಷೆಡು ಅವೇನು ಯಾನ್ ನಿಕಲೆಗೆ ಓದುದು ಪನ್ಪೆ. ಅವು ನಿಶ್ಚಿತಾರ್ಥದ ವಿಷಯಡು. ಮದುಮೇಡ್ ದುಂಬು ನಿಶ್ಚಯ ಓಡತ ಪೊಣ್ಣು ಆಣನ್ ತೂವೋಡು ಪೊಣ್ಣು ನಾಡೋಡು ಆಣು ನಾಡೋಡು ಅಂಚಪೂರ ಅವೇ ಬಲೆ ಕೇನ್ಗ ಶ್ರೀ ಮುಲ್ಕಿ ರಾಮಕೃಷ್ಣ ಹರಿಪುಂಜ ಆರ್ ಬರೆತೆರು ಅರ್ನ ಪುಸ್ತಕಡು ಬಂಟರ ಸಮಾಜ ಸುಧಾರಣೆಗೆ ಸೂಚನೆ ನಿಶ್ಚಿತಾರ್ಥದ ಕ್ರಮ. ಮದುಮೇಡ್ದು ದುಂಬು ನಿಶ್ಚಿತಾರ್ಥ ಆಪುಂಡು. ಬಂಟೆರೆಡ್ ಪೊಣ್ಣು ಪ್ರಾಪ್ತ ವಯಸ್ಸಿಗೆ ಬನ್ನಗ ಪೊಣ್ಣಗ ತಮ್ಮ ಅಂತಸ್ತು ಐಶ್ವರ್ಯ ಕೀರ್ತಿ ಗುಣ ನಡತೆ ವಿದ್ಯೆಡು ಒಪ್ಪುನಕಲಿನ ನಾಡದು ಅಂಚಿನ ಆಣನ ಮದುವೆ ಮಲ್ಪರೆ ನಾಡುವೆ ಅಂತ ಆಯನ ಸಂಬಂಧಿಕೆರಡ ಪೂರ ಕೇಂಡದು ಪತದು ರಡ್ಡು ಕಡೆತ ಕಲೆಗ್ ಒಪ್ಪಿಗೆ ಆಯಿ ಬೊಕ್ಕ ರಡ್ಡು ಕಡೆತ ಹಿರಿಯರು ಅನುಮತಿ ಕೊರಿ ಬೊಕ್ಕ ನೆಂಟಸ್ತಿಗೆ ಅಥವಾ ನಿಶ್ಚಯಗ್ ಒಂಜಿ ದಿನ ತುಪೇರು. ನಿಶ್ಚಯದ ದಿನಕ್ಕೂ ರಡ್ಡು ಜನಲ ಅಕಲ್ನ ಕೈತಲ್ದ ಬಿನ್ನಿರೆಗ್ ಪಂಡ ಕೈತಲ್ದ ಸಂಬಂಧಿನ ಕಲಿಗ್ ಲೆಪ್ಪುವೆರು. ದುಂಬು ನಿಶ್ಚಯದ ಕಾರ್ಯ ಪೊಣ್ಣನ ಇಲ್ಲಡು ಸಾಮಾನ್ಯವಾದ ಆವೊಂದಿತ್ತುಂಡು. ಇತ್ತೆ ಸೌಲಭ್ಯದ ದೃಷ್ಟಿಡು ಪೇಂಟೆದ ಮಲ್ಲ ಹೋಟೆಲ್ಡು ಬೊಕ್ಕ ಸಭಾಗೃಹಟು ನಡಪಡಾವೆ. ಇಂಚಿನ ಕ್ರಮ ಸೌಲಭ್ಯದ ದೃಷ್ಟಿಡು ಸಮಂಜಸ ಸರಿ. ಆಂಡ ಪರಸ್ಪರ ಆಣ್ ಅಥವಾ ಪೊಣ್ಣನ ಕಡೆ ತಕಲ್ನ ಆತ್ಮೀಯತೆ ಬೆಳವಣಿಗೆ ಆವರೆ ಪಂಡ ಒರಿಯನೆರು ತೆರಿಯರ್ನ ಒಂಜಿ ಆ ಸಮಯ ಈ ನಮೂನೆಡು ತೋಜಿ ಬರ್ಪುಜಿ. ನೈಜ ಸೌಹಾರ್ದ ವಾತಾವರಣಡು ನಿರ್ಮಾಣ ಆಯ್ನ ದೃಷ್ಟಿಡು ಪೊಣ್ಣನ ಇಲ್ಲಡೆ ಈ ನಿಶ್ಚಯದ ಸಮಾರಂಭನು ಮಲ್ತಂಡ ದುಂಬುದ ಸಂಪ್ರದಾಯನು ಎಂಕುಲು ದುಂಬು ಕೊನೆಲಿಕ. ಇತ್ತೆ ಸಭಾಗೃಹ ಅಥವಾ ಹೋಟೆಲ್ಡು ಇಂಚಿನ ಲೇಸಲೇನು ನಡಪಾಯಿನ ಪ್ರತ್ಯೇಕ ಪಂಡ ಈ ಕುರ್ಚಿ ಪನ್ಪೆರತ ಆಸನ ಪನ್ಪೆರು ಐಟ್ ಮುಖ್ಯ ಅತಿಥಿ ಗಣ್ಯರು ಬೊಕ್ಕ ಆಣ್ ಪೊಣ್ಣನ ಅಪ್ಪೆ ಅಮ್ಮೆ ಆಣ್ ಪೊಣ್ಣನ ಕುಲ್ಲುನ ಕ್ರಮ ದೀವುನುಡು. ಈ ನಿಶ್ಚಿತಾರ್ಥಗೂ
ಹಿರಿಯರ್ನ ಪಾತ್ರ ಮುಖ್ಯ ಆಯ್ನಿಡ್ದಾತ್ರ ಖಾಲಿ ಆಣಪುಣ್ಣನು ಅಲ್ಪ ಕುಲ್ಲರೆ ಅತ್ತು ಅಕಲ್ನ ಅಪ್ಪ ಅಮ್ಮನ್ನ ಅಲ್ಪ ವೇದಿಕೆಡು ಕುಲ್ಲಾವುದು. ಹ ನಿಶ್ಚಯದ ದಿನ ಶುಭ ಮುಹೂರ್ತಡು ಹಿರಿಯ ಗಣ್ಯ ವ್ಯಕ್ತಿಡ ಅಥವಾ ಊರ್ದ ಗುರ್ಕಾರಡ ನೆರೆ ಕರೆದ ಬಂಧು ಮಿತ್ರಡ ಎದುರುಡು ಮನೆತನದ ಅಥವಾ ಗ್ರಾಮದ ದೈವ ದೇವರನ್ನು ಎನ್ನದು ಐಡ್ದು ಬೊಕ್ಕ ರಡ್ಡು ಕಡೆತ ಮನೆತನದ ಕುಲು ಪರಿಚಯ ಆಣ ಪೊಣ್ಣನ ಪರಿಚಯನು ಮಲ್ತದ ನೆಂಟಸ್ತಿಕೆಯನ್ನು ಘೋಷಣೆ ಮಲ್ಪ ಸಮಾರಂಭದ ಪಂಡ ಲೇಸದ ಪ್ರಾಮುಖ್ಯತೆ ಒಂದೇನು ಬೈದಿನ ಕಲಿಗೆ ತೆರುಪಾವಿನ ವ್ಯಕ್ತಿಗೆ ಆ ಗುರಿಕಾರಗ ಸಂಬಂಧಪಟ್ಟಿನ ಪೂರಾ ಮಾಹಿತಿಲ ಗೊತ್ತು ಪೋಡು ಅಂತ ಅಲ್ಪ ಪೋದು ಬಲ ಬರ ಪಂಪಿನತ್ತು ಎನ್ನ ಲೆಕ್ಕತ್ತೆ ಅಂತ ಅಕಲಿಗೆ ಸಂಬಂಧದ ವಿಷಯನು ಆಣು ಪೊಣ್ಣು ಅಪ್ಪೆ ಅಮ್ಮೆ ಮನೆತನ ದಾದ ಮಲ್ತೊಂದುಲ್ಲೇರು ಅವು ಪೂರ ಕ್ರಮನು ಪಂಡ ವಿಷಯನು ಪೂರ ಪಂಡದ ಕೊರ್ಲಿ. ನಿಶ್ಚಯದ ಒಂಜಿ ಕುರುಹು ಪನ್ಪಿರದ ನಿಶ್ಚಯಗು ಎಂಚಿನ ಬೋರ್ಡು ಹಾ ಆಯ್ಕ್ ಬಚ್ಚಿರೆ ಪಜ್ಜಾಯಿ ಪಂಡ ವೀಳ್ಯ ದ ಹರಿವಾಣಡು ಬದಲ್ ಮಲ್ಪುನ ಒಂಜಿ ಕ್ರಮ ಮುಂದುವರಿಸಾವಳು. ಅವು ದೊಂಬುಲಾಯ್ತಂಡು ನಮ್ಮ ಹಿರಿಯೆಲ್ಲ ಅಂಚನೆ ಮಲ್ತೊಂದಿತ್ತಿರು ಅಂಚಾದ ಆ ಕ್ರಮ ಒಂಜಿ ಮಲ್ಪೋಡು. ಡಾಕ್ಟರ್ ಮೋಹನ್ ಆಳ್ವೇರು ಮರಣಿ ಒಂಜಿ ಎನ್ನ ಸಂಬಂಧದ ಮಸ್ತ್ ಕೈತಲ್ದ ಅರೆಗ್ಲ ಮಸ್ತ್ ಕೈತಲ್ ಅಂಚಾದ ಆ ಪೊಣ್ಣನ ನಿಶ್ಚಯ ಕಾರ್ಯಕ್ರಮನು ಆರ್ ಮಲ್ತೇರು ಅಂದ್ ಪಾರಿ ಒಂಜಿ ಪೊರ್ಲುಡು ನಡಪಾದ ಕೊರಿಯರು ಆರು ತುಳುನಾಡು ಒಂಜಿ ತುಳುನಾಡದ ಕಟ್ಟಲೆದ ಒಂಜಿ ಎಂಚಿನ ಪನ್ಪೇರು ಜೀವಂತ ಮಾದರಿ ಹಾ ಅಂದ್ ಆರ ಅವೇನು ಪೂರ ಏದು ಪೊರ್ಲುಡು ಮಲ್ತೆರ್ಪಂಡ ಎಂಕ ಮಸ್ತ್ ಖುಷಿ ಅಂಡ್ ಅಂಚೆನೆ ಮಾತೆರ್ಲ ನಮ್ಮ ಬಂಟ ಸಮಾಜಡು ನಮ್ಮ ದುಂಬುದ ಕಟ್ಟುಕಟ್ಟಲೆನು ಒರ್ಪೊಂದು ಪೋಲೆ ಹಂಗ್ ಅಂಚನೆ ಮಲ್ಪುಲೆ ಈ ಅತಿ ವೆಚ್ಚ ಅತಿ ದುಡ್ಡು ಖರ್ಚು ಮಲ್ಪುನು ಒಂಜಿ 4,000 ಜನ ಬತ್ತಿರು 5,000 ಜನ ಬತ್ತಿರು ಪಂಡದು ಅವೇನೊಂಜಿ ಮಲ್ಲ ಸಂಗತಿ ಮಲ್ಪುನು ಅಂದ್ ಮನದಾನೆ ಕಲೆಗೂ ಗೊತ್ತಾಯ್ಜಿ ಏರ್ ಬೈದೇರಿ ಏರ್ ಪೋತೆರ ಗೊತ್ತುಜ್ಜಿ ತನ್ನ ಸಂಬಂಧಕ್ಕೂ ಬೈದಿಲ್ಲ ಗೊತ್ತುಜ್ಜಿ ಅಕಲಿಗೆ ಅಕುಲ್ ಪನ್ಬೇರ ಅಂದ ಈ ಕೋಡೆ ಅಲ್ಪ ಬೈದ ನಾ ಬಂದ್ ಹಾ ಅಂಚಿನ ಪರಿಸ್ಥಿತಿ ಉಂಡು ಐಕಾತ್ರ ಮಿತ ವ್ಯಯ ಮಿತ ಜನ ಪಂದ್ ಹರಿಪುಂಜಿರ್ಲ ಪಂಡ್ತೇರು. ನಿಶ್ಚಯದ ದಿನ ಮದುಮೆದಾತೆ ನಿಶ್ಚಿತಾರ್ಥಲ ಗಡ್ದಿಡು ಮಲ್ಪರೆ ಅಸಮಂಜಸ ಪಂಡ ಅವು ಆತ್ ಮಲ್ಪೊಡು ಪಂದಾಳ ಇಚ್ಚಿ ಅಂದ್ ಐದಾತ್ರ ಐಶ್ವರ್ಯದ ನಮಡ ಎತ್ತಿನ ದೊಡ್ಡ ಪಣವುದ ಒಂಜಿ ಪ್ರದರ್ಶನ ಆಪುಂಡು ಇಂಚಿನ ದುಂದು ವೆಚ್ಚಗು ಕಡಿವಾಣ ಪಾಡುಡು ಇಂಚಿನ ಸಮಾರಂಭಲು ಸರಳ ಸಾಮಾನ್ಯ ಅಪ್ಪ ಮಗಲ ಒಂಜಿ ಮಲ್ಪುನ ಲೆಕ್ಕ ಆವೋಡು. ನಮ್ಮ ಬಂಟ ಸಮಾಜೋಡು ಖಾಲಿ ಶ್ರೀಮಂತರೆ ಅತ್ತ ಬಡವೆರ್ಲ ಉಳ್ಳೇರು ಬಂಗೋಡು ಜೋಕ್ಲಿನ ತಾಂಕ್ವೇರು ಜೋಕ್ಲಿನ ಮಲ್ಲೆ ಮಲ್ಪೇರು ಅಕಲೆಗ್ ವಿದ್ಯೆ ಕೊಲ್ಪೇರು ಅಕಲೆಗ್ ಒಂಜಿ ಆಡ್ನಾಡ್ದು ಎಡ್ಡೆ ಕಡೆಟ್ ಒಂಜಿ ಮದ್ಮೆ ಮಲ್ಪೊಡು ಬಂದು ಪ್ರತಿ ಊರಿ ಅಪ್ಪ ಅಮ್ಮನಲ ಆಶೆ ಅಂಚನೆ ಬಂಟ ಸಮಾಜೋಡ್ಲ ಒಲ್ಲೇರು ಅಕಲೆಗ್ ಅತಿ ವೆಚ್ಚದ ದುಂದು ವೆಚ್ಚ ಮಲ್ತುಂಡ ಅಕಲೆಗ್ ಮಸ್ತ್ ಬಂಗ ಹಾಕೊಂಡು ಅಕುಲು ಆಸ್ತಿ ಪಾಸ್ತಿ ಮಾರೋಡ ಹಾಕೊಂಡು
ಎತ್ತಿನ ಬಂಗಾರ ಪದ್ದೆ ಮರುಡಾಪುಂಡು ದಾಯಗೆ ಬಡ್ಚಿ ನಾಮ ಪ್ರತಿ ಒಂಜಿ ಕೆಲಸಲ್ಲ ಬೇತೆಕರಿಗೆ ಮಾದರಿಯಾದ ಮಲ್ತೊಂದು ಪೋಯಿ ನಮ್ಮ ಬಂಟೆರ್ ಅಂತ ಒಂದು ಎನ್ನ ಪಾತೆರ ಇನಿಯಾನ ಮುಲ್ಕಿ ದಿವಂಗತ ಶ್ರೀ ಹರಿಪುಂಜರೆಗ್ ಸೊಲ್ಮೆಸಂದ ಒಂದು ಪಂಡ ಆರ್ಯನ ಬರಹಡ್ದ ಹತ್ರ ಎಂಕರೆಗುಂಜಿ ಏತ್ ತಿಳುವಳಿಕೆ ತಿಕ್ಕೊಂಡು ಪಂಡದ್ದು ಅರ್ನ ಜೋಕುಲು ಎಂಕುಲು ಪುರ ಒಟ್ಟಿಗೆ ಶಾಲೆ ಪೋತಿನಕುಲು ಒಟ್ಟಿಗೆ ಕಾಲೇಜ್ ಪೋತಿನಕುಲು ಆಂಡಲ ಇತ್ತೆಲ ಆಕುಲು ತುಂಬುದಂಚೆನೆ ಉಳ್ಳೇರು ಪಂಡ ಅಕಲ್ನ ಸರಳತೆ ತೂನಗ ಕೆಲವು ಸರ್ತಿ ಜನಕುಲು ಆಯ್ ಮಲ್ಲ ಜನ ಅಂಬೆ ಮಲ್ಲ ಜನ ಪನ್ಪೇರು ಮಲ್ಲ ಜನ ಒಯ್ಟಾಪುನಿ ನಮ್ಮ ದುಡ್ಡುಡತ್ತು ನಮ್ಮ ನಡವಳಿಕೆಡು ನಮ್ಮ ನಡವಳಿಕೆಡು ಮಲ್ಲ ಜನ ಆಕ ಅಂಚೆನೆ ನಮ್ಮ ಬಂಟ ಸಮಾಜದ ಸಂಸ್ಕಾರ ಸಂಸ್ಕೃತಿ ಒಂತೆ ನಮ್ಮ ಜೋಕ್ಲೆಗ್ ಪಂಡದ ಕೊರ್ಕ ನಿಕಲ್ನ ಮೋಕ್ಯದ ಭಾನುಮತಿ ಶೆಟ್ಟಿ ಸೊಲ್ಮೆ ಸಂದಾವೆ ನಿಕ್ಕಲು ತಿಳುವಳಿಕೆ ದಕುಲು ನಿಕುಲು ಪೂರ ತೆರಿದಿನಕುಲು ಆಯ್ತಾ ಅರ್ಥಾತ್ ಯಾನಿತೆ ಪನ್ನೊಂದುಲ್ಲೆ ನಿಕಲಿಗೆ ತೆರಿಪಾವನು ಅಂಚ ಅತ್ ಏರ ಒಂಜಿ ಎಡ್ಡೆ ಸಂಗತಿ ಬರೆತೇರೆ ಅವೇನು ನಮ್ಮ ಜನಕ್ಲಿಗೆ ತೆರಿಪಾವನು ನಿಕುಲು ನಿಕಲಿಗೆ ಗೊತ್ತಿನ ಎಡ್ಡೆ ಸಂಗತಿಲೇನು ಜೋಕುಲಿಗ್ ಜವಣರೆಗ್ ನಮ್ಮ ಸಮಾಜದ ಬಂಟ ಸಮಾಜದ ಬರ್ಪಿನ ಜನಾಂಗವು ತೆರಿಪಾಲೆ ಕಲ್ಪಾಲೆ ಪೋದು